back to my YouTube channel Mate Enjoy. Ini suara ini ಇದು ಗೈಸೆಂಕುಲು ಬೇಗ ಬಿಡೋದಿಲ್ಲ ಇನಿ ತೇರತೆ ಇನ್ನೊಂಜಿ ಪೋಜಿ ನಾನು ಕೊಂಚ ಕಲೆನ ಇಜ್ಜಿ ಐಕ್ ಬಿದಾನಿ ಗೈಸ್ ಅಂತ ಮಲ್ಪತ್ತು వచ్చింది ತೇರ್ ಸ್ಟಾರ್ಟ್ ಆತಿಜ್ಜಿ ಚೂರು ಲೇಟ್ ಉಂಡು ಹಂಗೆ ತಿನ್ನೋದಲ್ಲ ಇವ್ರು ದಿಯ ಚೆಂಗುಲು ಬೋದು ಎತ್ತನಾಗ ಕರೆಕ್ಟ್ ಹಾಕೊಂಡು ಸರಿಗೆ ಎತ್ತನ ಬಿಸಿಸ ಪೋಪ ತೂಕ ಬಾಯ್ ಪೂರ ಅಂಚ ಒಂದು ಕಂಡಾಗ ಬರ್ತೀನಿ ಡ್ರೋನ್ ಕ್ಯಾಮರಾ ಎದುರು ಬರ್ತೀನಿ ಎಂಕುಲು ತೇರು ಒಂಜಿಸಿದ ಬಲಿಯಾರ ಬಿದಣ್ಣಾಗ ಇಂಕುಲು ಈ ಮಿಟ್ಟ ದೇವಸ್ಥಾನದ ಪೋವುದಿಲ್ಲ ದೇವಸ್ಥಾನದ ಪೋದು ಕೈ ಮುಗಿದು ದೇವಿನ ಪ್ರಸಾದ ಪ್ರದೆತ್ತ ಒಂದು ತೀರ್ಥ ಪ್ರದೆತ್ತ ಒಂದು ಬೊಕ್ಕ ನೆಕ್ಸ್ಟ್ ಪಿರ ಚೆಂಡದ ಕಂಡ ಬರ್ಪ ಗೈಸ್ ಮಸ್ತ್ ಲೇಟ್ ಆದಿತ್ತೆ ನಿಕಲ್ ತೂವರು ಏನು ಕೆಲವುದಕ್ಕೆ ಮಾತ್ರ ವಯಸ್ಸು ಕೆಲವು ಅಲ್ಪ ಸೌಂಡ್ ಬರ ಆಪುಚ್ಚಿ ಅದಕ್ಕೋಸ್ಕರವಾದ ಪಣ ನಿಕ್ಲಿಗ ನಿಕಲ್ ತೂರು ಲೈವ್ ಆದ ನಿಕಲ್ ತೂವರು ತೀರು ಅವು ಚೆಂಡು ತೇರು ಚೂರು ದೇವರ ಹಬ್ಬ ಸ್ಟಾರ್ಟ್ ಆಯ್ನಾದ್ರೆ ಇದು ಉಳಾಯಿ ಪೋಪುಜಿ ಉಳಾಯಿ ಬರೋ ವೀಡಿಯೋಸ್ ಮಂದಿರ ಪೋಯಿಜ್ಜಿ ನಾರ್ಮಲ್ ಡೇಸ್ ವೀಡಿಯೋಸ್ ಟೂಚೆ ಮನ್ಪುವ ಬೊಕ ಜಾತ್ರೆ ಟೈಮ್ ಮನ್ಪುಜಿ ನಮ್ಮ ಗೈಸ್ ಚೆಂಡದ ಗಂಡಗೆ ತೇರು ಬರ್ತೀರು ಚೆಂಡದ ಗಂಡಗೆ ಕಟ್ಟಿದ್ದಾರೆ ಬೊಕ ಮಸ್ತ್ ಕೊಟ್ಟು ಸುಡು ಮತ್ತು ಕಂಡ ಪಟಾಕಿ ಅವು ಮಸ್ತ್ ಲೇಟ್ ಆದಿತ್ತು ಗೈಸ್ ಅದನ್ನು 8:30 ಕರೆದಿತ್ತು 9 ಗಂಟೆ ಮಟ್ಟ ಆಗಿತ್ತು ಕೇಕ್ ಪುಡಿ ಜಾಸ್ತಿ ಅದು ಹೋಯ್ಜ ಮಸ್ತ್ ಲೇಟ್ ಆಗೋದು ಸೈಡ್ ಹೋದ ಲಾಸ್ಟ್ ಗಂಟದ ಕೊಡಿ ಹೋದ್ ಮುಗಿದು guys last day last ಡೈರೆಕ್ಟ್ ಪೋಪುನಂತೆ ಬಸ್ ಕಾಲಿಗೆ ನಾ ಬಲಿತ ಮಾತ್ರ ಮಾಡ್ತಾರೆ ಬೊಕ್ಕ ಶಾಂತದ ಪ್ರಮಾಣ